13 ವರ್ಷದ ಎನ್ನ ದೈವಾರಾಧನದ ಫೀಲ್ಡ್ ಎನ್ನ ಪುದರ್ದ ನಿಕಲ್ ನಾಡ್ಡೆ ಒಂಜೇ ಒಂಜಿ ದೈವದ ಮದಿಪು ಎನ್ನ ಸೋಷಿಯಲ್ ಮೀಡಿಯಾ. ತುಳುನಾಡದ ಪ್ರತಿ ಒರಿಯಗಳ ನಂಬಿಕೆಯನ್ನು ಒಲಿಪಾವನ ದೈವಾರಾಧನೆ ಒಲಿಪಾಯ ಹಾಕೊಂಡು. ಇದು ನಮ್ಮ ದೈವ, ಇದು ನಮ್ಮ ಸತ್ಯಲು, ಇದು ನಮ್ಮ ನಂಬಿಕೆ. ಏನೋ 14 ವರ್ಗದಾಗಲಿಗೆ ನಮ್ಮ ಏರಿಗಳ ದತ್ತು ಕೊಡ್ತುಜ, ಏರಿ ಗುತ್ತಿಗೆ ಗುತ್ತುದಾಗಲಿಗೆ, ಚಾಕರಿ ವರ್ಗದಾಗಲಿಗೆ, ಇನ್ನು ಆರಾಧನೆ ದಾಖಲೆಗೆ, ಏರು ನಂಬಿಕೆ ದಾಖಲೆಗೆ ದತ್ತು ಕೊಡ್ತುಜ. ತುಳುನಾಡದ ಮಣ್ಣಿನ ಪುಡುದಿದ್ದ ಪ್ರತಿ ಧರ್ಮ, ಪ್ರತಿ ಜಾತಿ, ಪ್ರತಿ ಮತ ಏರು ದಾಖಲೆಗೆ ಮಾತೆರೆಗಳ ದೈವಾರಾಧನೆ ಅವಹೇಳನದ ಪಾತ್ರ ಬಂದಿನ ಹಕ್ಕು. ಶೆಟ್ಟಿ ಮೇರ್ ಪಾತೆರೊಂದಿರು. ಮುಡಾಯಿ ಗಂಟಾದ ಬರಡಿದ ಪಡ್ಡಾಯಿ ಸಮುದ್ರ ಕರೆ ಮುಟ್ಟ, ಬಡಕಾಯಿ ಬಾರ್ಕೂರ ಗಿಡದ ತೆನಕಾಯಿ ನರೀಶ್ವರ ಗಡಿ ಮುಟ್ಟ, ವೈಪುಳ್ಳ ರಾಜ್ಯ ದಿಂಗುಳ್ಳ ಸೀಮೆ ಪುಣ್ಯದ ಜಾಗೆ ಒಂದು ಗಿಡ್ಡ. ನಮ್ಮ ನಮ್ಮೊಂದು ಬಂದಿನ ಸತ್ತೊಳಿತಿ ನಂಚಿನ ಜಾಗೆಡಿ ಸಾರಮಾಲೆ ದೈವಲಿಗೆ, ದೈವ ದೇವರಿಗೆ ನೀಟಪ್ಪ ಅಡ್ಡ ಬರುದು. ಚಾವಣದ ಮಿತ್ತರ ಮೆಡೆತ ನಂಚಿನ ಮಾತ ಹಿರಿಯಾಕುಲೆ, ಚಾವಣದ ಎದುರ್ದ ಮಾರ್ಕೆಟ್ ನಂಚಿನ ಬಂದುಳೆ, ಎನ್ನ ಪುಟ್ಟುಕು ಕಾರಣ ಎನ್ನ ಅಪ್ಪೆಮ್ಮನ ಪಾದಕು ತೆರೆತಕ್ಕಾದಿ ಆಧ್ಯಾತ್ಮಿಕ ಲೋಕವು ಸಾಧಿತ ಕೊಡ್ತಿನಂಚಿನ ಕೊಲ್ಲೂರು ದಪ್ಪೆ ಮುಖಾಮಿಕಿನ ಪುಣ್ಯಗತಿಗೆ ತೆರೆತಕ್ಕ ಒಂದು ಎನ್ನ ಉಡಲದ ಉಲ್ಲಾಯಿ ಸತ್ಯ ಪಂಜುಲ್ನ ಧರ್ಮకు ಪುಲ್ಲಾಪಿ ಲೆಕ್ಕ ವಿಶೇಷವಾಗಿ ನಂಚಿನ ಲೇಸೆ. ತುಳುನಾಡ ದೈವಾರಾಧನೆ ಸಂರಕ್ಷಣಾ ವೇದಿಕೆ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ಮುತಾಲಿಕೆ ನಡಪನಂಚಿನ ದೈವಾರಾಧನೆಗೆ ಒಂಜಿ ದಿನ ನಂಬಿಕೆ ಒರಿಪಾಗ ಪಣಪನಂಚಿನ ಎಡ್ಡೆ ಹೆಸರು ನಮ್ಮ ಮಾತೆಲ್ಲ ಒಂಜಿ ಸಾಕ್ಷಿಯಾದ ಬಂದುಡೆ. ಮೂಜಿ ಜನ ತ್ರಿಮೂರ್ತಿಲು ಪಾತೆರಿ ಅವೆರಡು ಬೊಕ್ಕ ಪಾತೆರ ದಾಲ ಇಜ್ಜಿ ಅದು ಎನ್ನೋದ್ರೆ ಅಡಲ ಲೆಪ್ಪುನ ಎಂಕ್ ಒಂಜಿ ವಿಷಯನ ಕೊರ್ರೆ, ಆ ವಿಷಯನ ಮಂಡನೆ ಮಲ್ಪಡ ಏನೋ ಎನ್ನ ಜವಾಬ್ದಾರಿ. ಮುಲ್ಪ ಸುರುಕಾದ ಮೂಜಿ ಜನ ಪಾತೆರ್ನಗ ತೂಯಿನೆಟ್ ನಿಷ್ಕಲ್ಮಶವಾಯಿನಂಚಿನ ಹೃದಯ ಶ್ರೀಮಂತಿಗೆ ಇತ್ತಿನಂಚಿನ ಒಂಜಿ ಮುಗ್ಧತೆ ತೂತಿನಿಯಾನು ಚಂದೊಲ್ಲನು. ಬರ್ತದ ಸ್ಪಷ್ಟವಾಯಿನಂಚಿನ ಉಡಲ ರೀತಿನ ಪಾತೆರನ ಗಗ್ಗರಿತವಾದ ಪಂಡೆರನಾಡ ದೈವಾರಾಧನೆದ ಚಾವಣಿಡೆ ಕೊಡಿಯಲಿಡು ಆ ಒಂದು ಪುನಂಚಿನ ಸಸ್ಯ ಘಟನೆ. ಇನಿ ನಂಬಿಕೆ ಒರಿಪಾಗ ಪಡಪುನಂಚಿನ ಒಂಜಿ ಪದಲು ಪಾಡೊಂದು ಸಂರಕ್ಷಣಾ ವೇದಿಕೆ ಮಲ್ತೊಂದು ವಿಶೇಷವಾಗಿ ನಂಚಿನ ವ್ಯವಸ್ಥೆಯನ್ನು ಮಲ್ದೇವೆ. ಈಗ ದಾದ ಆತನ ದೈವಾರಾಧನೆ ದಾದ ಆತನಂದ ಕೇಳಂದಾಡ ದಾಲಾತಿ ದೈವಾರಾಧನೆ ಹಾಳಾತನ ಕೇಳಂದಾಡ, ದೈವಾರಾಧನೆ ಒಲಿದ ಕೇಳಂದ ಹಾಳಾತನ ಸರಿಜಾದ ಕೇಳ ದಾಲಾತನ ದಾದ ಆವುಡ ಮಾತಾತ ಬಂದಿನ ಅರ್ಥ ಒಂದಲ್ಲೇ ದಾದ ಮಾತ ಆವುಡ ಮಾತ ಆತಂದು ದಾದ ಮಾತ ಆವೊಂಚ ಮೂಲ ಆತಿಜಿ. ಇನಿ ಈ ಸಂರಕ್ಷಣಾ ವೇದಿಕೆ ದಾದ ಮಲ್ಪಲಿ ಎಂದು ಕೇಳಿದಾಗ, ಇನಿ ಫೇಸ್ಬುಕ್ ಕಮೆಂಟ್ ಮಾಡ್ದಾಗ ಇಡೀ ತುಳುನಾಡಿನ ದೈವದ ಚಾಕಿರಿ ಮಲ್ಪುನ ಪಕ್ವಾಚು ವರ್ಗದಾಗ್ಲ ನಮ್ಮ ಇಂದಿನ ಸ್ವರದಿತ್ತು ಮಲ್ಪ ಹಾಕಲು ಮಗ ಈತೆ ಚಾಯರ್ದ ಫುಲ್ಲಾತಿ ಅದನ್ನ ಈತೆ ಚಾಯರ್ ಫುಲ್ಲಾತಿ. ದೈವಾರಾಧನಾ ಸಂರಕ್ಷಣಾ ವೇದಿಕೆ ದೈವಾರಾಧನೆ ಗುತ್ತಿಗೆ ಕೊಡ್ತುಜಿ. ತುಳುನಾಡದ ಪ್ರತಿ ಒರಿಯಗಳ ನಂಬಿಕೆಯನ್ನು ಒಲಿಪಾವನ ದೈವಾರಾಧನೆ ಒಲಿಪಾಯನ ಹಾಕೊಂಡು. ಇದು ನಮ್ಮ ದೈವ, ಇದು ನಮ್ಮ ಸತ್ಯಲು, ಇದು ನಮ್ಮ ನಂಬಿಕೆ. ಏನೋ 14 ವರ್ಗದಾಗಲಿಗೆ ನಮ್ಮ ಏರಿಗಳ ದತ್ತು ಕೊಡ್ತುಜ, ಏರಿ ಗುತ್ತಿಗೆ ಗುತ್ತುದಾಗಲಿಗೆ, ಚಾಕರಿ ವರ್ಗದಾಗಲಿಗೆ, ಇನ್ನು ಆರಾಧನೆ ದಾಖಲೆಗೆ, ಏರು ನಂಬಿಕೆ ದಾಖಲೆಗೆ ದತ್ತು ಕೊಡ್ತುಜ. ತುಳುನಾಡದ ಮಣ್ಣಿನ ಪುಡುದಿದ್ದ ಪ್ರತಿ ಧರ್ಮ, ಪ್ರತಿ ಜಾತಿ, ಪ್ರತಿ ಮತ ಏರು ದಾಖಲೆಗೆ ಮಾತೆರೆಗಳ ದೈವಾರಾಧನೆ ಅವಹೇಳನದ ಪಾತ್ರ ಬಂದಿನ ಹಕ್ಕು. ನವದಾನ ಮಲ್ಪಗೆಂಡ ಒಂದು ಪುಚ್ಚೆಗೆ ಗಂಟೆ ಕಟ್ಟುನ ಏರಿ ಪಣಪುಣಜಿನ ಮಲ್ಲ ಒಂಜಿ ವಿಶೇಷದ ಸಾಧಿನ ಮಲ್ಲ ಪಾತ್ರ ಎನ್ನ ಮನಸ್ಸುಂಟು ಮೇಲ್ ತಿರ್ತು ಕುಂದಿನಕ್ಲ ಮನಸ್ಸುಂಟು. ಅವ ಅಂಚ ಇಂಚ ಅವ ಅವ ಅವ್ವಂತ ಅವ ಇಂಚ ಅವ ಅವ ದಾಯಕ ಆಪುಜಿ. ಇನ್ನು ಬರ್ತದೆ ಜನರಿಗೆ ಮಾತೆರೆಗಳ ಎಂಕ್ ಕೊಡ್ತಿನ ವಿಚಾರ ವಿಚಾರದಾದ ಕೇಂದ್ರ ದೈವಾರಾಧನೆ ಯುವ ಜನತೆ ಬೊಕ್ಕ ಮದಿಪು. ಸುರುಕಾದ ಮದಿಪುಡು ದಾದ ಮಲ್ಪೊಲಿ ಕೇಂದ್ರ 13 ವರ್ಷದ ಎನ್ನ ದೈವಾರಾಧನೆದ ಈ ನಿರಂಕಳವಾಗಿ ನನಗೆ ಸಾಧಿ ಮಸ್ತ್ ಬೇನೆ ಬೇಜಾರ ತಿಂತೆ. ಇತ್ತದ ಆದಿ ತಿಂಗಳು ಒಂಜಿ ವರ್ಷಡು ದೈವದ ಮದಿಪುನಕಲ್ಲ ಒಟ್ಟುಗು ಒರಿ ಫೋಟೋಗ್ರಾಫರ್, ಒರಿ ಇನ್ಸ್ಟಾಗ್ರಾಮ್ ಆ್ಯಂಡ್ ಫಾಲೋ ಮಲ್ಪುನಕುಲು ನಾಲ್ ಜನ, ಮನದಾನಿ ರೀಲ್ಸ್ ಮಲ್ಪುನಕುಲು ಐನ್ ಪಾಡ್ದು ಆ್ಯಂಡ್ ದೈವದ ಮದಿಪುನು ಯೂಟ್ಯೂಬ್ ಪಾಡ್ದಾಕ್ಲೆ ಈ ಜನ ಮಾತ್ರ ಬರ್ತಾರೆ ಉಂಟು. 13 ವರ್ಷದ ಎನ್ನ ದೈವಾರಾಧನದ ಫೀಲ್ಡ್ ಎನ್ನ ಪುದರ್ದ ನಿಕಲ್ ನಾಟ್ಲೆ ಒಂಜೇ ಒಂಜಿ ದೈವದ ಮದಿಪು ಎನ್ನ ಸೋಷಿಯಲ್ ಮೀಡಿಯಾ ದಾಯೆಯನ್ನು ಮಲ್ದೊಂದು ಬರಿದೆ ಅಂತ ಕೇಂದ್ರ ಎನ್ನ ಹಿರಿಯಾಕ್ಲ ಪಾಡ್ದುಕೊಳ್ಳದ ಪಚ್ಚೆ ಎಂಕ್ಲೆಗ ದೈವಾರಾಧನೆ ಸಾದಿ ದೀದಿಡು ನಾನು ಜನ ತೂದು ಕೈ ಮುಗಿಪು ಲೆಕ್ಕ ಆವಡು ಅತ್ತಂದೆ ತೆಲಿಪು ಲೆಕ್ಕ ಆಯನ ಬಗ್ಗೆ ಈಗ ಹಿರಿಯಾಕ್ಲ ಬಂದು ಕೊಡ್ತೇವೆ. ಇನಿ ಜವನೇರು ಬರಡು, ದೈವಾರಾಧನೆಗೆ ಬರಬಲ್ಲಿಯ ಬರುಡು, ಎಂಚ ಬರುಡು? ದೈವಾರಾಧನೆಗೆ ಮದಿಪುಗು ಬತ್ತಂದಾಂಡ ನಿಗಲೇದಲ ಬೇಜಾರಾಪುನ ಅಂತ ಕೇಳಿದ್ರೆ ಎಂಕಲ್ನ ಕೇಳಿ ಒಂಜಿ ಆಕಲೆ ಎಂಕಲ್ ಬತ್ತಂದನ ನಿಗಲೇ ಒಂದು ಬೆಟ್ಟು ಪೂರ್ಣ ಒಂದು ಬೇರೆ ಕಂಪನಿ ಒಂದು ಯಾನ ದೈವಾರಾಧನೆದ ಬೇಲೆನು ನಂಬುದು ಬೈದಿನ ಅಂತ ದೈವದ ಚಾವಡಿ ಒಂಜಿ. ರಡ್ಡದ ವಿಚಾರದಾದ ಅದಕ್ಕಿಂತ ದೈವದ ಮದಿಪುಗು ಏನು ಬರ್ಬೇಕಲ್ಲ, ಪ್ರತಿ ಊರಿನ ಜವನಿನ ಬರ್ಪೇರಂದಾಂಡ ಯೂಟ್ಯೂಬ್ ದುಡ್ಡು ಬರೋಚಿ ಏತನೋ ಮದಿಪುನು ರೆಕಾರ್ಡ್ ಮಂತದ್ದು ಬಾಯಿಪಾಠ ಮಂತದ್ದು ಬರೋಚಿ. ಒಡೆ ಮುಟ್ಟ ಪರಿಸ್ಥಿತಿ ಏತದ ಈಗ ಮನಸ್ಸು ಬೇಜಾರಾಕೊಂಡು ಬಂದ್ರೆ ಕರೆಂಟ್ ಕರೆಂಟ್ ಒರಿ ಬಬ್ಬುಲ್ಲಿ ಮೂಲು ಮಂಜುನಾಥ ಸ್ವಾಮಿ ಅಪ್ಪೆ ಮಂಗಳಾಂಬಿಕೆ ಎಂದು ಪಂಡ್ಪಣೆ ಸುಳ್ಳೆಡು ಬರ್ತದೆ ಬರ್ಪೆ ಮದಿಪು ನಿಜ. ಸುಳ್ಳೆಡು ಮದಿಪುನಗ ಅಪ್ಪೆ ಮಂಗಳಾಂಬಿಕೆ ಮಲ್ಲ ಕರೆಂಟ್ ಬಪ್ಪು ಮಲ್ಲ ಜುಮಾದಿ ಜುಮಾದಿ ಮಲ್ ಆ ಊರದ ಸೀಮೆದ ದೈವ ದೇವರಿಗೆ ದಾದಾಪನ ಮಾರಪಗ ಯಾನ್ ರೆಕಾರ್ಡ್ ಮಲ್ಪಲೆ, ನಿಕ್ಲೆನ್ ಕಾಪಿ ಮಲ್ಪಲೆ ಒಚ್ಚು ಮಲ್ಪುಜಿ. ಆಂಡ ಈ ನೊಣಂ ಪ್ರತಿ ಅಂತಂದರೆ ನಿನ್ನ ಒಯ್ದು ನಮ್ಮ ಬದಲಾವಣೆ ಬಂದದ್ದು ಪರಲು ಪನ್ಪುನೆ ಅಲ್ಲ, ಒಂದೇ ಅಲ್ಲ ಬದಲಾವಣೆ ಬಂದು ಪೋಪುನೆಟ್ಟೆ ಎಂದು ಬಂದು ಒಂಜಿ ಅವತ್ತೊಂದೇ ಬೊಕ್ಕೊಂಜಿ ನೆಟ್ಟ ಅಧ್ಯಯನ ಬಂದು ಎಂಚ ಬಲ್ಲೆ ಎಂದು ಬಂದಂದಾಂಡ ಒಂಜಿ ಮೂಜಿ ವರ್ಷ ಜಾಸ್ತಿ ವರ್ಷ, ಒಂಜಿ ಮೂಜಿ ವರ್ಷ ದೈವದ ಪ್ರತಿ ಒಂಜಿ ಕೊಡಿಯಡಿತ ಕಲಕು ಬೋಲೆ ಮದಿಪು ಪಡಬನವು. ಯಾರು ನೀವು ದೈವ ಕಟ್ಟುನಕ್ಕಲ ಎದುರು ಪನ್ಪುಣೆ, ಯಾರು ದೈವ ಚಾಕರಿನಕ್ಕಲ ಎದುರು ಪನ್ಪುಣು, ಈತ ಜನ ದೈವ ನಂಬಿಕೆ ಇತ್ತಿನಕ್ಕಲ ಈತ ಜನ ಎದುರು ಯಾರು ಪನ್ಪುಣು, ಮದಿಪು ಪನ್ಪುಣು ಖಾಲಿ ಬಾಯಿ ಪಾಟಡ ಪನ್ಪುನ ಮದಿಪತ್ತ ಪಾತೆರತ್ತವು. ಒಂಜಿ ಕುಟುಂಬ ಒಂಜಿ ದೈವದ ಪನ್ಪುನ ಭಾರಿ ಮಲ್ಲವಾಯಿನ ವ್ಯವಸ್ಥೆ ಅವು. ಏತೋ ಸಾವಿರ ಸಾವಿರ ಜನಕ್ಕಲ್ಲ ನಂಬಿಕೆ ಉಂಡೈತಿ, ಏತೋ ಜನಗಳ ಭಾವನೆ ಉಂಡೈತಿ. ಇനി ನಮ್ಮ ಒಂದು 300 ಜನತ ಕಳಟ್ಟು ಒಂದು ಎದುರು ಮತ್ತು ಪತ್ತೆ 10% ಆ 300 ಜನತಗಳ ಗೊತ್ತಿಜ್ಜಿಲ್ಲ ದಾದ ದೈವಾರಾಧನೆಗೆ ಬೆಲೆ? ಇನ್ನು ಎಂಚ ಬರೋದು? ಒಂಜಿ ಸುಂಟೆ ಬಣ್ಣದಾದ ಪದ್ನಾಜಿ ಕಟ್ಲೆ ಬಣ್ಣದಾದ ಬಂಡರ ಜಪ್ಪುನ ಕ್ರಮ ಎಂಚಿನ, ತುಳಸಿ ಗಟ್ಟೆಗೆ ಏತು ಸುತ್ತು ಬರಡು, ಮುಗ ಏರನಾಗ ದಾದ ಮದಿಪೋಡು, ಮುಗ ತೆಚ್ಚುಡು ಏರಿದ ಮುಗತ ನಂಬಿಕೆ ಕೊರಡು, ಇಲ್ಲಿ ಮಾರವನ ಏರು ಮಾತ ಬೂದು ಮೀಪಿನ ವಾದೈವ ಎಂಚ ಬಿರಿಯುಡು ಪನ್ಪುನ ಆತ ಗೊತ್ತಿಜ್ಜಿಲ್ಲ. ಖಾಲಿ ದೈವದ ಪಾರಿ ಪನ್ಪುನ ಸಹಜ ದಿಕ್ವೇರು. ಇನ್ನು ಎದುರು ಕುಂದಿನಾಕ್ಲು ಎಂದರೆ ನಮ್ಮ ಕ್ಯಾಮರಾದ ಅಕ್ಲು ಮುಕ್ಕಲೇ ಇಲ್ಲ ರೆಕಾರ್ಡ್ ಮಂತು ಕೊರ್ನ ಅಕ್ಕಲ್ಲ ಪನ್ಪೇರೆ ಬಲ್ಲೆ ಪನೊಲಿ. ಅಡ ಕುಟುಂಬದ ದೈವದ ಸಂಧಾನ ಮಾಡ್ತಾರೆ ಈಗಲೇ ಕಷ್ಟ. ಯಾರು ಬಂದು ದೈವದ ಪಾತ್ರೆ ಕಲ್ಪೋದು, ದೈವದ ಪಾತ್ರೆ ಕಲ್ಪ ದೈವ ಪಣಪಣವು ಕೆರಿಯ ಇತ್ತಿನತ್ತಿ ದೈವ ಪಣಪಣವು ಒಂಜಿ ಕುಟುಂಬದ ಸದಸ್ಯ ಯಾರು ತೆರಿಯಕ ದೈವ ದೈವಲು ಪನ್ಪುನ ನಮ್ಮ ನಮ್ಮನ ದೈವಲು ನಮ್ಮ ನಮ್ಮನ ಸತ್ಯಲು ಪನ್ಪುನವು ಅವು ಒಂಜಿ ಅಗಾಧವಾಯಿನ ಸತ್ಯ, ಅಗಾಧವಾಯಿನ ನಂಬಿಕೆ. ಅವು ಒಂಜಿ ಕುಟುಂಬದ ಸದಸ್ಯ ಇತ್ತಿಲೆಕ್ಕ ನಮ್ಮ ಕಷ್ಟ ನಮ್ಮ ಏನಪ್ಪ, ನಮ್ಮ ಹಿರಿಯ ಅಜ್ಜಿದ ಅದು ನಮ್ಮ ಅಪ್ಪೆಡ ಮತ್ತು ಕಷ್ಟ ಅಕ್ಕಲನೆ ಪನ್ಪ ದೈವದ ಪಣ ಈ ಸದಸ್ಯ ಇತ್ತಿಲೆಕ್ಕ ಮಮಕಾರ ದಿಂಜಿನಂಚಿನ ಒಂದು ನಂಬಿಕೆ, ಮಮಕಾರ ದಿಂಜಿನಂಚಿನ ಒಂದು ಆರಾಧನಾ ಪ್ರಕ್ರಿಯೆ ದೈವಾರಾಧನೆ. ಇನ್ನು ದೈವಾರಾಧನೆಗೆ ಜವನಿನ ಬರೋದಿಲ್ಲ, ಖಂಡಿತವಲ್ಲ. ದೈವಾರಾಧನೆಗೆ ಒಂದು ವರ್ಷದ ಮದುವೆ ಕಂತನಾಗಲು ಮ್ಯಾಚಿಂಗ್ ಮ್ಯಾಚಿಂಗ್ ಶಾಲು, ಮ್ಯಾಚಿಂಗ್ ಮ್ಯಾಚಿಂಗ್ ಗುಂಡು, ಐಕ್ ಬೋರ್ಡ್ ಬೋರ್ಡ್ ಆಮೇಲೆ ಕಲರ್ ಕಲರ್ದ ಜುಬ್ಬ ಪೈಜಾಮ್ ನಿನ್ನ ಪೂರ ಪಾಡ್ದು ಒಂಜಿ ಬರ್ಪಣ ಕ್ರಮನೆ ಬೇತೆ ಬಣ್ಣಗ ದಾನೆ ಆತಿಜ ಪೊರ್ತತಲು ನೇಮ ಕಟ್ಟಲ್ಲ ಬೋದು ಲೋಕ ಏನಡ ಯಾರು ಇನಿ ಮುಟ್ಟಲೆ ನೇಮ ಕಟ್ಟದ ಆರ್ಲ ಎಂಕಲ್ ಒಟ್ಟುಗು ಎಂಕಲ್ ಚಾಕರಿ ಮಂದಿನಾಗ್ಲಿ, ಚಂದನ ಎಂಕಲ್ ಒಟ್ಟುಗು ಚಾಕರಿ ಮಂದಿನಾಗ್ಲಿ ತುಕ ದೈವನ ಈತೇ ಪುರ್ತುಗ ಬಿರ್ಲಿ ನಾನು ಒಂಜಿ ತಿಂಗಳು ಪಂದಿತ್ತಂದ ಇಣೆಗೆ ಯಾನ ದೈವದ ಮದಿಪುನ ಉಂತವೆ. ಹೆಂಗ್ ಗೊತ್ತಿತ್ತಿನ ಲೆಕ್ಕ ಒಂಜಿ ನಟ್ಟೆಗೆ ಮೂಜಿ ಮೂಜಿ ಗಂಟೆಗೆ ದೈವ ಪಾತ್ರ ಕೊಂದಿನ ಜಾಗಡಿ ನ್ಯಾಯ ತೀರ್ಮಾನ ಆದಾಗ ಬೊಲ್ಪುಗೆ 7 ಗಂಟೆ ಆಗಿತ್ತು. ಎನ್ನ ದೊಡ್ಡಮ್ಮನ ಮಗನ ಮದಿಮೆ 9 ಗಂಟೆಗೆ 9 ಗಂಟೆಗೆ ದಾರೆ ಕೊಂಡಾಡಿ ಆಡ ಕಲುನು ಯಾನು ಬುಡ್ದು ಬಂದು ದಾಯಿಗೆ ನಾಡ ಅಕ್ಕಲ ನಂಬಿಕೆ, ಅಕ್ಕಲ ಆರಾಧನಾ ಪ್ರಕ್ರಿಯೆ, ಅಕ್ಕಲ ಭಾವನೆ ಉಂಡು. ಲೋಕ ಪಂಡ್ರ ಮರತ್ತಾರೆ ಅನಿತೆ ಬಂದೆ ದಾಯಿಗೆ ದುಂಬುದ ಸಂಸ್ಕೃತಿನ ಮಲ್ಪರ ಆಪುಜಿ, ದಾಯಿಗೆ ದುಂಬುದ ಆರಾಧನೆ ಮಲ್ಪರ ಆಪುಜಿ. ಆಪುಡು ಮನ್ಪುನಡಲ ಮನ್ಪವನಕಲ್ಡಲ ಇಚ್ಛಾ ಶಕ್ತಿ ಇತ್ತು. ನಾನು ಮಲ್ಪೊಲಿ ಪತ್ರ ಸಾಬೀತು ಮಲ್ಪೊಂಜಿ ಪದ. ಪುತ್ತೂರ್ದ ಕೈತಲ್ಲ ಗುರುಬಾರಕ್ಕೆ ಪಡಪಡ ಒಂಜಿ ತಿಂಗಳು ನೇಮ ಕುಟುಂಬನೇ ಇಜ್ಜಂದೆ 40-45 ವರ್ಷದ ಕುಟುಂಬನೇ ಇಜ್ಜಂಡಕ್ಲೆಗೆ ಅಷ್ಟಮಲ್ಲ ಪ್ರಶ್ನೆ ದೈವದ ಚಾವಣಿ ಅಂದ್ರೆ ದೈವದ ಚಾವಣಿ ನೇಮ ಪಡುವಂತ ದೈವದ ಕ್ರಮ ಇಚ್ಛಾ ಒಂದು ಪಂಪದ ವಿಚಾರಣೆಕಿಂದ ನೇಮದ ವೀಳ್ಯ ಕುಡಿಯಿರಿ, ಕ್ರಮದಂತೆ ಕುಟುಂಬದ ವೀಳ್ಯ ಕುಡಿಯಿರಿ. ನೇಮ ಇಂಚದ ಒಂದು ಪನ್ನಡು ಅರಸುಲಿನ ಲೆತ್ತೊಂಬತ್ತದು ಕೊಂಬು ಬಿರ್ದಾವಳಿ ಚೆಂಡೆಡಿ ಅರಸುಲ ಲೆತ್ತೊಂಬತ್ತದು ಅರಸು ಅರಸು ಬಿಟ್ಟಡ ಕುಲ್ಲಾದು ಅರಸುಲು ಉಳ್ಳೆದಲ್ಪ ಅಲ್ಪ ಅರಮನೆ ಉಂಡು ಇನಿಕ್ಲ, ಚಾವಣಿ ಉಂಡು ಇನಿಕ್ಲ. ಆ ಚಾವಣಿದ ಅರಸುಲಿ ಕುಲ್ಲಾದು ಅರಗಿರಿಂದ ಸಪರೇಟ್ ಆಯಿನ ಕೊಡಿಯಡಿ ಪಾಡದು ಗುಳಿಗಾನು ತಲೆಪಟ್ಟಿ ಕಟ್ಟದು ಅಬ್ಬರ ಇಜ್ಜಂದೆ ಗುಳಿಗೆ ರಕ್ಕಸೆ ಹತ್ತಿ ಗುಳಿಗೆ ಇಂಕಲ್ನ ಕಾಪುಡ ದೈವ ಅಂತ ಪಡಪಡ ರೀತಿ ನೇಮ ಮಂತಲ್ಪ. ದೈವ ಲಕ್ಕುಡು ಕ್ರಮ ಉಗ್ರುಡು ಲಕ್ಕುಡು ದಿಜ್ಜಿ. ತೆಂಬರೆ ಎಂಚ ಸಂದಿರ ಲಕ್ಕದನೊಂದಿಗೆ ಎನ್ನಗ ದೈವ ಲಕ್ಕನಗ ಒವ್ವೆ ತಾಸೆ ವಾದ್ಯ ಪಾಡಂದೆ ನೇಮ ಏರು ನೇಮಗ ಮೊಗಲು ಬಣ್ಣ ಪಾಡ್ದಂಚಿನ ಕೊಡಿಯಡಿ ತಪ್ಪಿರೋದ ಜಾಗ ಉಂಟು. ಅಲ್ಪ ಮೊಗಲವೇ ತೆಂಬರೆದ ಸಂಧಿ ಬಂದದ ದೈವ ಶಾಂತ ರೂಪಡು ಬರ್ತದೆ. ದೈವ ಉದ್ದಿನದು ಬೊಕ್ಕ ಕೈಗೆ ನೀರು ಕುಡಿದು ಸಂಧಿ ಪನ್ನೆಂಟು ಬೊಕ್ಕ ದೈವದ ಕ್ರಮ ಕ್ರಮದಂತೆನೆ ಆತನ ಪ್ರಶ್ನೆ ಮೂಜಿ ದಿಕ್ಕಿಗೆ ಹೋದ ಕೇಳಿದರೆ ದೈವ ಆರಾಧನೆ ನಿಖಲು ಮಂದಿನ ನೇಮ ದೈವಗಳಿಗೆ ಸಂಪೂರ್ಣ ಅರ್ಪಣೆ ಆತನ ಪ್ರಶ್ನೆದಾರ ಬರಡೊಂದಾನ ಎಂಕುಲು ಮಂದಿನ ಸಾರ್ಥಕ ಆತನು. ದಾಯಗಾಂಧೀಜಿ ಮೊಗಲಿಗೆ ಆಪುಜಿಂದ ಪಂಡಂದಾನ ಯಾನ್ ಪಂಡೆ ನಿಗಲಿಗೆ ಆಪುಜಿನ ಪಲ್ಲೆ ಜನ ಬದಲ್ ಪೋಯೆ. ಎಂಗ್ ಮೂಲ ಸಂಸ್ಕೃತಿನೇ ಆಪನಕಲ್ ಬೋಡಾಯೆ ನೇಮ ಕೊಲ್ಪುನಕಲ್ ಪಂಡ ಎಂಗ್ ಇಂಚನೆ ಆಪುಂದಾನ ಮಾತ್ರ ನೇಮ ಅವರು ಒಡೆ ಮುಟ್ಟಾಲಿಕ್ಕೆ ನಾನು ಪನೆರ ಬಲ್ಲಿ. ಅಲ್ಪ ಪಂಚುಗಳಿಗೆ ನೇಮ ಆದಾಗ ಐರೊಂದ ಕಳ್ಳೆ ಇಚ್ಚಿಂದ ಪಂಡಗ ಯಾನು ಪತ್ತೊಂಬೋದು ನೇಮ ಮಲ್ಪದು ದಯಗೆ ಕಟ್ಲೆ ತಪ್ಪಲೆ ಬಲ್ಲಿ ಪತ್ಪುಡಂಗಿನ ಒಂದೇ ಒಂದು ಉದ್ದೇಶ. ಇನಿ ಜವನರ ಬರ್ಪೇರು ನೇಮದ ಕಲಕ್ಕೆ ಬಲೆ ಈ ಮೂಜಿ ವರ್ಷ ದೈವದ ಕೊಡಿ ದೈವ ಪಂಡದಾದ, ದೈವ ಆರಾಧನೆ ಪಂಡದಾದ, ದೈವಗಳ ನರಮಾನೆಗಳ ಸಂಬಂಧದಾದ, ಗುತ್ತು ಪಂಡದಾದ, ಬರಕೆ ಪಂಡದಾದ, ಗ್ರಾಮ ಪಂಡದಾದ, ಸೀಮೆ ಪಂಡದಾದ ನಿನ್ನ ಮಾತ ನಿಗ್ಲು ತೆರಿಯೊಂದು ಪೋಯರಂದಾಂಡ ಆ ಕಟ್ಟುಪಾಡಲು ಒಂದೊಂದು ಪೋಂದಾಂಡ ಖಂಡಿತವಾದ ಜವನರು ಬರುವುದು. ಇಂಚುಪ್ಪಾಗ ಬಾರಿ ಮಲ್ಲ ವಿಮರ್ಶೆ ಅವನಿತ್ತು ರಜನಾದಿ ಗೆಂಡ ಮಧ್ಯಸ್ಥರಿಗೆ ದೈವಾರಾಧನೆ ನಡೆದಿದೆ. ಅಪ್ಪ ಮದುವೆ ಇಜ್ಜಡ ಮಧ್ಯಸ್ಥರಿಗೆ ಅದಕ್ಕೂ ಮದಿಪು ಇತ್ತಲೆ ಮಧ್ಯಸ್ಥೆ ಪಡಪುನ ಪದ ಬದಲಾವಣೆ ಆಗ್ತಾನೆ ಮಾತ್ರ. ದೈವಗೆ ನಾಲ್ಕು ತರ ಮದಿತುಂಡ ಮಾತ್ರ ದೈವಕ್ಕೆ ಏಪಗಲ ಪಡೆಯರೊಂಡು ಒಂಜಿ ಮುಟ್ಟು ಮದಿಪುಡ್ದು ದೈವ ಪಿರ ಮದಿಪಿತ್ತಂಡ ಮಾಯ ಮಾಯಿತ್ತಂಡ ಮದಿಪು ಪಡೆಯ ದೈವ ಪಡೆಯರೊಂಡು. ಅವಾಗ ಮದಿಪು ಮಧ್ಯಸ್ಥರ ಮಾತೆಲ್ಲ ಇತ್ತೇವೆ. ಆದ್ರೆ ಇತ್ತದಾದ ಆತನಂದಿಗೆಂಡ ಒಂದು 7 ನಿಮಿಷ ಪಂಡೆಂದಾಗ ಭಾರಿ ಮಲ್ಲ ಮಧ್ಯಸ್ಥೆ. 7 ನಿಮಿಷ ಭಾರಿ ಶೋಕ ರಂಗ ರಂಗಡ ಪಂಡೆಂದಾನ ಭಾರಿ ಶೋಕದ ಮಧ್ಯಸ್ಥೆ. ఆయన ವೇಷಭೂಷಣ లంಚನೆ ಪೋಂಡು ಇತ್ತದ ನನದಕ್ಕಲ ಗೆಂಚಿನ ಪನ್ಪೊಂದು ಗೆಂಡ ಯುವ ಜನತೆ ನಿಖಲ ಇಲ್ಲದ ಕುಟುಂಬದ ದೈವಳುಲ್ಲ, ನಿಖಲ ಇಲ್ಲದ ಕುಟುಂಬದ ಸತ್ತುಳ್ಳುಳ್ಳೇರಿ, ಏನು ದೈವಳುಳ್ಳೇರಿ, ಓ ಮಾತ ದೈವಳುಳ್ಳೇರಿ ಪನ್ಪುಡ ನಮ್ಮ ಜೋಕರಿಗೆ ತಿರುಪತಿಯ. ನಮ್ಮ ಇಲ್ಲಲ್ಲಿ ನೇಮಾನಾಗ ಚಂದೊಂದೆ ಪನ್ಲೆ ಕಣೆ ಮೂಜಿ ತಿಂಗಳು ನಾವು ತಿಂಗಳು ಒತ್ತೊಂದು ದಾದ ಮಲ್ಪುಂಡು ಬಂಜಿದ ಬಡವ. ಅದೇ ಬಡವ ಜಾಸ್ತಿ ಅನ್ನೋದಾಗ ಒಂದು 5-5 ತಿಂಗಳು ಒತ್ತೊಂದು ದಾದ ಮಲ್ಪದ. ಈ ಜೀವಿತ ಪರಿಸ್ಥಿತಿ ನಾವು ಪಣ್ಣಂದಾಗ ಆರೋಪಿಲ್ಲಪ್ಪ. ಅಡ ಆ ಇಲ್ಲದೆ ನೇಮ ಶುರುವಾದಾಗ ಬಂಡರ ದಿಪ್ಪನಾಗ ದಾನ ಜನ ಉಪ್ಪೇರು ಗಗನ ಹೆಚ್ಚು ಜನ ಉಪ್ಪೇರು ವನಸಿಗೆ ನೀರು ದಿನನೇ ಸಾಕು. ಬೊಕ್ಕ ಕುಟುಂಬದ 30 ಜನ ಮಾತ್ರ ಅವನ ಪೊಲ್ ಪೊಲ್ ಪಣ್ಣಾಗ ಕುಟುಂಬದ ನಾಲ್ ಅಜ್ಜಿಯರ್ ನಾಕಲು ನಾಲ್ ಬ್ಯಾಟ್ ಇದೆ ಚಾಕರಿ ವರ್ಗದೆ ಐದು ಕುಡಿದು ಬೇತೆ. ಈ ಜವನ ಉಪ್ಪು ಬಿರಾವ ಪಬ್ಜಿ ಹೋಗ್ಬೋದು. ಪರಿಸ್ಥಿತಿ ಒಳ್ಳೆ ಒಳ್ಳೆ ಆಗ್ತದೆ. ಕುಟುಂಬದ ಧರ್ಮ ದೈವಲ್ಲ ಗಂಧ ಪ್ರಸಾದ ಇನ್ನು 10 ಲಕ್ಷ ಗಟ್ಟಲೆ ಖರ್ಚು ಬಂದದ್ದು ಏಳೆಂದ ನೇಮ ಕಟ್ಟವ ಒಂದು ಬ್ಯಾಂಡ್ ಕಟ್ಟವ ವಾದ್ಯ ದೀಪವ ಎಂಚಿನ ಲೈಟ್ ಮಾಡಪವ. ಇಲ್ಲಿ ನಮ್ಮ ಧರ್ಮ ದೈವಲ್ಲ ಗಂಧ ಬರ್ತದೆ ಯೋಗ ನಮಗೆ ಇತ್ಯಾದಿ ಅನ್ಬೋದು. ಧರ್ಮ ದೈವಲ್ಲ ಗಂಧ ಒಡೆ ಮುಟ್ಟ ಅಂದಿಕೆಂಡ ಬೆಂಗಳೂರು ಇಲ್ಲೇ ಬರ್ತೀನಿ ವಿಡಿಯೋ ಕಾಲ್ ದೈವ ಅಂತ ಇಟ್ಕೊಂಡು ಕೈ ಮುಗಿಲ್ಲ, ಕೈ ಮುಗಿಲ್ಲ, ಕೈ ಮುಗಿಲ್ಲ. ಪುತ್ತಿರಿ ಕಲಂಟೊಂದು ಏನಾಗ್ಬಾರ್ದು ದೈವಾರಾಧನೆ. ನಮ ಹಾಳು ಮಲ್ತದು ದೈವಾರಾಧನೆ ಸರಿ ಇಜ್ಜಿ, ದೈವಾರಾಧನೆ ಅಂಚಾವೊಡು. ಇಡೀ ದೈವ ಸರಿ, ಧರ್ಮ ದೈವದ ಗಂಧ ಬತ್ತೆರೆ ಬತ್ತೆರೆ ಹೆಚ್ಚು ಬರ್ಬೇರೆ. ಒಂಜಿ 3/4 ಬರ್ಗುಡ ಟೀ ಶರ್ಟ್ ಪಾಡೊಂದು ಪೊಂಜೋಕುಲು ಬರ್ಪುನು. ಐಟೊಂಜಿ ಶಾಲ್ ಇಜ್ಜಿ, ಒಂಜಿ ಚೂಡಿದಾರ ಪಾಡ್ದಲ್ಲ ಗೌರವ ಉಂಡು. ಇಡೀ ದೈವದ ಪೇರು ಮೈಪುನು ಕೂಡ ಟೀ ಶರ್ಟ್ ಪಾಡು ಮೈಪುನಾಡೆ ಮುಟ್ಟ ಇದ್ದು ಪೊಂಜನಕಲೆ. ವಸ್ತ್ರ ಸಂಹಿತೆ ನಮ್ಮ ವೇದನ್ನ ಮನವಿ ಕೊರ್ಪುಂಡ ಆರಾಧನೆ ಮಲ್ಪೆರ ಸರ್ಕಾರದ ಸುತ್ತೋಲೆ ಕನವಲಿ ದೇವಸ್ಥಾನದ ಮಲ್ಪಲೆ ಅಂತಂದೆ. ನಮ್ಮ ಇಲ್ಲದ ವಸ್ತ್ರ ಸಂಹಿತೆ ನಮ ಮಲ್ಪುಡ ತಂದೆ. ಇನಿ ಎಂಕುಲು ಎಂಚ ಬರೋದು? ಇನಿ ಮುಲ್ಪತ್ತು ಈತ್ ಜನಲ ಒಂದು ಎರಡು ಜನ ಟಾಕ್ಲಿಗೆ ಮುಂದೆ ತಕ್ಕರೆ ಬಂಗಾರ ಅಂಡ ಅಕ್ಕಲ ವ್ಯವಸ್ಥೆ ಒತ್ತೊಂದು ಬಂದದ್ದು. ಆ ವ್ಯವಸ್ಥೆಗೆ ವಸ್ತ್ರ ಸಂಹಿತೆ ದೀವೊಂದೇನು. ನಮ್ಮ ಇಲ್ಲ, ನಮ್ಮ ಬರ್ತ್ಡೇಗೆ ಡ್ರೆಸ್ ಮಾಡೋದು, ಜಾತ್ರೆಗೆ ಡ್ರೆಸ್ ಮಾಡೋದು, ನಮ್ಮ ಎಲ್ಲ ಕೋಲಗ ಡ್ರೆಸ್ ಮಾಡೋದು. ನಮ್ಮ ಜೋಕುಲೆಗೆ ತೆರಿಪಾವಣಂಚಿನ ವ್ಯವಸ್ಥೆ ಅವಡ ಇಲ್ಲ.